ಅಂಚ ಮುರಣಿಪುರ ಮನ್ಪೆರ ಆಯ್ಜಿ ಪಂಡ ಸೂತಿಗೆ ಬರೀತೇನೆ ಅಂಚ ಬಟ್ರ ಪೂಜೆ ಮಂತ್ ಪೋಯ್ ಅಂಚ ಪೂಜೆಗೆ ಅನಪಿದೆ ಇವತ್ತೇನು ಕೂಡ ತೂಲೆ ಪೂರ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಬಿಡಿ ಸಪೋರ್ಟ್ ಮಾಡ್ಬಿಡಿ ಇಂಚನೆ ಸಪೋರ್ಟ್ ಪಾಡು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂತ ದಾದಲಾಗ್ ಮಂತ್ ಒಳ್ಳೆ ಇನ್ನಿನ್ನ ಗಾಡಿದ ಪೂಜೆ ಅಂಚ ಮುರಣಿಪುರ ಮನ್ಪೆರ ಆಯ್ಜಿ ಪಂಡ ಸೂತಿಗೆ ಬರೀತೇನೆ ಅಂಚ ಗಾಡಿ ಪೂಜೆ ಮನ್ಪೆರ ಆಯ್ಜಿ ಅಂಚ ಇನಿ ಮಂತೊಂದುಲ್ಲೆ ಪೋಂದುಲ್ಲೆತ್ತೆ ಅಂಚ ಇತ್ತೆ ಗಾಡಿ ವಾಶುಗ್ಲ ಕೊರೋಡು ಗಾಡಿ ವಾಶು ಕೊರ್ದು ಬುಕ್ಕ ಟೆಂಪಲ್ಗೆ ಹೋದು ಗಾಡಿ ಪೂಜೆ ಮನ್ಪೋಡು ಅಂಚ ಗಾಡಿ ವಾಶ್ ಮನ್ಪೆರಲ್ಲ ಇಲ್ಲಲ್ಲ ಇಲ್ಲ ಅಂಡ ಮಂತೋಲಿ ಅಂಟ ಇನ್ನು ಯಾನು ಇಂಚ ವಾಶು ಕೊರ್ನ ಕ್ಲೀನ್ ಆಪಣತೆ ಅಂಚ ಏನೈತೆ ವಾಶು ಕೊರ್ದು ಇತ್ತೆ ನಾನು ಪೂಜೆ ಮನ್ಪೋಡೊಂದುಲ್ಲೆ ಬರೇ ಪೋದರ್ಕ ಲಾಗ್ ಮನ್ಪಂದೆಲ್ಲ ಮಸ್ತ್ ದಿನ ಆಂಡ್ ಮನ್ಪೇರ ಪುರ್ಸೊದಿಜ್ಜಿ ಫುಲ್ ಬ್ಯುಸಿ ಇತ್ತೆ ಅವನೊಂದು ಬುಕ್ಕ ಎಡಿಟ್ ಮನ್ಪೇರ ಬುಕ್ಕ ಪರ್ಸ್ನಲ್ ಅದು ಇಲ್ಲದ ಚೂರಿತ್ತ ಇಲ್ಲದಲ್ಲ ಬೇಲೆ ಒಂದುಂಡದೆ ಇಲ್ಲಿ ಕಟ್ಟೊಂದಿಲ್ಲದೆ ಅಂಚ ಚೂರು ಬ್ಯುಸಿ ಇತ್ತೆ ಪರ್ಸ್ನಲ್ ಅದು ಅಂಚ ಲಾಗ್ ಮನ್ಪೇರ ಅಂಚೆತೀನಿ ಲಾಗ್ ಮನ್ಪುಗಂದುಲ್ಲೆ ನನ್ನತ್ತೆ ಡೈಲಿ ಲಾಗ್ ಮನ್ಪೋನದುಲ್ಲೆ ಅಂಚ ಬರೇ ಪೋದರ್ಕ ನಾನು ನೆಕ್ಸ್ಟ್ ಲಾಗ್ ಪಾಡೊಂದೆಪ್ಪೆ ತೂಲೆ ಪೂರ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಬಿಡಿ ಸಪೋರ್ಟ್ ಮಾಡ್ಬಿಡಿ ಇಂಚನೆ ಸಪೋರ್ಟ್ ಪಾಡು ಬರೇ ಪೋದರ್ಕ ಗಾಡಿ ಪೂಜೆದ ಪೂರ ತೂಪ ಲಾಗ್ ಗಾಡಿದ ವಾಶ ಪೂಜೆ ಅಂತೀರ ಗಾಡಿ ವಾಶ ಟೆಂಪಲ್ ಡುಲ್ಲೆ ಇತ್ತೆ ನನ್ನ ಭಟ್ರಿಗೆ ಪನ್ನೋಡು ಪೂಜೆ ಬೇರೆ ಬೇರೆ ನನ್ನ ಪೂಜೆ ಮನ್ಪುಳೆ ಗಾಡಿಗೆ ಗೈಸ್ ಫೈನಲಿ ಎಲ್ಲ ಗಾಡಿ ಪೂಜೆ ಆಂಡ್ ಅಂಚತ್ತೆ ಗಾಡಿ ಪೂಜೆ ಅದು ತಿದೆ ಟೆಂಪಲ್ಗೆ ಟೈಮಿಗೆ ಬರ್ತೀವಿ ತಾಡೆ ಅಯ್ಯಪ್ಪನ ಗುಡಿ ತಾಡೆ ಪೂರ ಪೋಡು ಅಂಚೆ ಪೋಂದುಲ್ಲೆ ಬಡೆ ಗೋದರ್ಕ ತಾಡೆ ಬೀಳ್ತಡೆ ಇನ್ನು ಕಿರುತಡೆಗಳ ಪೋಡು ಅಂಚೆ ಗಾಡಿ ಪೂಜೆ ಪೂರ ಅದು ಪೂ ಪೂರ ಬಟ್ರ ಪೂಜೆ ಮಂತ್ ಪೋಯ್ ಏನಂತೆ ಅಂಚೆ ಕಿರುತಡೆ ಟೈಮಿಗೆ ಬರ್ತು ಪೋದರ್ಕ ಬಡೆ ಗೋದರ್ಕ ಒಂದು ಶಾರದಾ ಭಜನಾ ಮಂದಿರ ದೊಡ್ಡ ತುಪ್ಪಾದಿ ಗುಡಿ ಅವು ರಕ್ತೇಶ್ವರಿ ಗುಡಿ ಮಾಲಿಂಗೇಶ್ವರ ದೇವಸ್ಥಾನ ಟೆಂಪಲ್ ಮಸ್ತ್ ದಿನ ಲಾಗ್ ಆನ್ ಬಂದೆ ಈ ಲಾಗ್ ಮತ್ತೆ ಕೆರೆ ತಡೆಗೆ ಹೋದರ್ಕ ಇದು ಅಶ್ವಥ ಕಟ್ಟೆ ಮೂಡು ಆಮೇಲೆ ಕೆರೆ ಬರುಂಡು ಅಡಿಗೆ ಹೋದರ್ಕ ಇತಿಹಾಸ ಪ್ರಸಿದ್ಧ ಅಶ್ವತ್ಥ ಮರ ಇದು ಇತಿಹಾಸ ಪ್ರಸಿದ್ಧ ಕೆರೆ ಇದು ರೀಸೆಂಟ್ ಆದ ಏನಿ ಮುಲ್ಪದ ವಸಂತ ಮಂಟಪ ಈ ವಸಂತ ಮಂಟಪ ವರ್ಷಗಳ ಜಾತ್ರೆ ಟೈಮಡು ಪೂಜೆ ಬುರಾಪ ಈ ಕೆರೆಕ್ಕೆ ಹೋದು ದೇವರು ಡೈಲಿ ದೀಪ ಬರ್ತವೆ.
ಬತ್ತುಕೋಳಿ ಮೀನು ಮಾತ್ರ ತೋಜಿ ಮೀನೇ ತೋಜಿ ಮೀನಿಪ್ಪು ಅಡಿಟಿಪ್ಪು ಪಂಡ ಪೂಜೆ ಒಂದು ತೋಜುಡು ಪೂಜೆಗೆ ಪಿದೈ ಬರ್ತೆ ಕೂಡ ಒಂದು ಗಾಡಿ ಪೂಜೆ ಆಂಡದೆ ಮತ್ತೆ ಪೋಂದುಲ್ಲೆ ಅಯ್ಯಪ್ಪ ಕೊಡ್ತಾರೆ ಬೋಡು ಗೋಮಾತೆ ನಾಗದೇವರ ಗುಡಿ ಅಯ್ಯಪ್ಪ ಸ್ವಾಮಿ ನಾಗರ ಗುಡಿ ಐಸ್ಗ ಫೈನಲಿ ಗಾಡಿಪುರ ಪೂಜೆ ಅದು ಬತ್ತೆ ಇತ್ತೆ ಇಂಚಿ ಎಂಕ್ಲ ಒಟ್ಟಾರ ಇಂಚಿಗೆ ಜಿಡೆಕಲ್ಲು ಅಂಚಿಗೆ ಬತ್ತಿತ್ತೆ ಲಾಗ್ ಬಂತು ಏನೈತೆ ವಿಡಿಯೋ ಶೂಟ್ ಮಾಡ್ತೋಲ್ಲೆ ತದ ಪಂಡ ಅಂಚಿಗೆ ಬುಕ್ಕ ಪೇಟೆರೆ ಪೂರ ಮನ್ಪೆರ ಆಯ್ಜಿ ಪಂಡ ಪೇಟೆರೆ ಪೂರ ಮಂತಿನ ಬಿದಾದ ವಿಡಿಯೋ ಅನ್ಪುಣಿ ಅಂಚೆ ನೆನ್ವು ಇರತ್ತೆ ಅಂಚ ಅಂಚ ಇತ್ತೆ ಇಂಚಿಗೆ ಬತ್ತೆ ಜಿಡೆಕಲ್ ಸೈಡ್ ಇತ್ತೆ ಉಲಾಯಿ ಬತ್ತದ ಉಲಾಯಿದೊಂಜಿ ರೋಡ್ ಉಂಡು ಅವೆಟ್ಟೆ ಬತ್ತತ್ತೆ ರೆಟ್ಟೆ ಕಮ್ಮಿ ಬರ್ಪುನೆ ರೆಟ್ಟೆನ ರೋಡ್ ಸರಿ ಇಜ್ಜಿ ಎನ್ನದಂಡದು ಬರೋದು ಇಜ್ಜನ ಬರ್ಸಗ ಬರ ಇತ್ತೆ ರೋಡ್ ಚೂರು ಕ್ಲೀನ್ ಆತುಂಡು ಅಂಚ ಅಂಚಿತ್ತೆ ನೆಟ್ಟೆ ಬತ್ತೆ ಶೂಟ್ ಮಾಡ್ತಾರೆ ಗಾಡಿ ಪೂರ ಪೂಜೆ ಆಂಡು ತುಲೆ ಗಾಡಿ ಪೂಜೆ ಅದು ಪೂರ ಜೈ ಶ್ರೀರಾಮ್. ಫೈನಲ್ ಗಾಡಿ ಪೂಜೆ ಪೂರ ಆಂಡು ಇಂಕ್ ಏಪರಿಂಚಿ ಕಥೆ ಇತ್ತೇನೆ ಏಪ ಆಪುನ ಪೂಜೆ ಏಪ ಮನ್ಪುನೆ ಅಂತ ಮನ್ಪೇರಲ್ಲ ಯಾವ್ದು ನಿಜನ ಮರಣಂಜಿನ ಏಪ ಅದೇ ನವರಾತ್ರಿ ದಾನಿ ಮನ್ಪುಗಂದ್ರನ ಆಯ್ಚಿ ಪಂಡ ಚೂರು ದಿನ ಕರೀದು ಮನ್ಪುಗಂದು ತುಯ್ನಿ ಅರ್ಕೊಂಜಿ ದಿನ ಮನ್ಪುಗಂದು ಗಾಡಿ ಪೂಜೆ ಮನ್ಪುಗಂದು ಪೋನಾಗ ಸೂತಿಗೆ ಬರ್ತನು ಅಂಚ ಅಂಚ ಆಯ್ಚಿ ಅಂಚತ್ತೆ ಸೂತಿಗೆ ಮುಗಿದು ಪಂಡ ಕೈಗೆ ಡ್ಯೂಟಿ ಪೂರ ರಜೆ ಇಜ್ಜಿ ರಜೆ ಕೊರೊಂದು ಇಜ್ಜಾನು ಅಂಚೆನಿ ರಜೆ ಮಂತನೆ ಗಾಡಿ ಪೂಜೆ ಮನ್ಪೊಡೆ ನಂಡದು ಎಂಚಿನಂಡಲ ನಂಡದು ಅಂಚೆನಿ ಮಂತನೆ ಅಂಚೆನಿ ಕಾಂಡೆ ಪೋದು ವಾಶ್ ಮಂತದು ವಾಶ್ ಮನ್ಪೆರಲ ಫುಲ್ಲು ರಶ್ ಪೂರ ಕಡ್ಲ ಗಾಡಿ ದೀಯರಂದು ಆತನು ಫುಲ್ಲು ಅಲ್ಲು ಮುಲು ಕುರಿಯ ಒಂಜಿ ರಡ್ಡಿಕ್ಕಿಗೆ ಪೋನಾಗ ಪಂಡೇರು ಮುಲ್ನ 1 ಗಂಟೆ 2 ಗಂಟೆ ಎಂಕ್ ಏನ್ ಪಿದಡ್ಡಗ್ ಲಕ್ಕನಗಲ ಲೇಟ್ ಆತನು ಬುಕ್ಕ ಓಡಿಗೆ ಮನ್ಪುನ ಅಂಚೆನೆ ಒಂಜಿ 11 ಗಂಟೆ 11 ಆತನು ಗಾಡಿ ಪೂಜೆ ಅನ್ಪುನಾಗ ಪೂಜೆ ಮಂತದ್ದು ಅರ್ಕ ಒಂಜಿ ಪಿದೈ ಪಾರೆತ್ತನ ಪೊಪ್ಪನ ಒಂಜಿ ಬ್ಯಾಂಕ್ದ ಅಮೌಂಟ್ ಒಂಜಿ ತೀರೆತ್ತುಂಡು ಅಂಚ ಆಡೆಗೆ ಪೋದು ಕೊಂಚ ಬೇಕಾದ್ರೆ ಜ್ಯೂಸ್ ಪೂರ ಪಡ್ದು ಇದು ಪಿದಡಿ ಇಲ್ಲಡೆಗೆ ಪೋಂದುಲ್ಲೆ ಮತ್ತೆ ಇಲ್ಲಡೆಗೆ ಪಿದಾಡ್ನಿ ಗಾಡಿ ಪೂರ ಪೂಜೆ ಅನ್ನತೆ ಅಂಚ ಇಲ್ಲತ್ತೆ ಅಮ್ಮ ಮಾತ್ರ ಇಪ್ಪುನಿಗೆ ಅಂಚ ಕಾಲ್ ಮಂತೆ ಇದದನ ಪೂರ ಎತ್ತಿರ್ಲದನ ಪತ್ತೊಂದು ಪೋಂಡಾಗ ಅಂಚ ಬುಕ್ಕ ಮಿನಿವರ ಪೇಟೆಗೆ ಪೋಡು ಅಂಚ ಇಲ್ಲಾಗ ಪೋಂದುಲ್ಲೆ ರಿಚ್ ಒಂದು ಬತ್ತೆ. ಓಕೆ ಗಾಯ್ಸ್ ಫೈನಲಿ ಎನ್ನ ಗಾಡಿದ ಪೂಜೆ ಪೂರ ಲಾಗ್ ತೀಯರತೆ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಾರೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಇಂಚನೆ ಸಪೋರ್ಟ್ ಪಡೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಬ್ಯಾನೆ ಈ ಲಾಗ್ನ ನಾನು ಎಂಡ್ ಮಂತದಲ್ಲೇ ಬೊಕ್ಕ ಅವೇ ಫಸ್ಟ್ ಅದೆನ್ನ ಚಾನಲ್ ತೋಂದಿಪ್ಪುನಾಗ್ಲು ಫುಲ್ಲು ಬೊಕ್ಕ ಲಾಗ್ನು ಪೂರ ಫುಲ್ಲು ತೂಲೆ ಬೊಕ್ಕ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಮಂತಿಜ್ಜನ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಬ್ಯಾ ಟೇಕ್ ಕೇರ್ ಬಾಯ್.